ಎಷ್ಟು ದೊಡ್ಡವಳಾದೆ. ಚೆನ್ನಾಗಿ. ಸೀರಿಯಲ್ ಅವನುಂಟು. Hi guys, welcome back to my YouTube channel. ಮಾತ ಎಂಚಲ್ಲರೆ ಬೊಕ್ಕ ಚಾಪುರ ಪರ್ದಾಂಡೆ ಎನ್ನ ಚಾಪುರ ಪರ್ದಾಂಡೆ ತಿಳಿ ಸಣ್ಣ ಸೌಂಡ್ ಕೇಂಡು ಟ್ರೈನ್ಗೆ ಸಣ್ಣ ತುಚ್ಪಿ ಸಣ್ಣ ಗೆಂಡಂಜಿ ಬಾರಿ ಬಗೆಂಡ ತುಕ ಸಣ್ಣ ಕಾರು ಕೊಲ್ಪ ದಾದಾ ಏನೇ ಏರೆ ಏನ್ ದೇವ ಎಡ್ಡ ಕಾರ್ಗೆ ಉಂದು ಗೆಂಡ ಯಾನ್ ಪಾಡ್ದಿರತ್ತು ಸು ಕಾಲಿ ಅನ್ನ ಸೂಪ ತನಗಾಲ ಗೆಂಡ ಯಾನ ದಾದ ಕನಕ ಗೆಂಡ ಇತ್ತೀನಿ ಯಾನವ ನಿಂಚ ಬಂತೆ ಬಲ್ ಬೈದೆ ತುಚ್ಚ ಗೆಂಡ ಪುದಲ ಕಾರ್ಗೆ ಆಳ್ತೆ ಮಾತಿರಡಲ್ಲ ಯಾನ ಸೂಪ ಆಡ್ತಾನೆ ಯಾನ್ ಸೂಪ ಮಾತಿರಡಲ್ಲ ಪಣ್ಣೊಂದಿಲ್ಲ ಸರಿ ಅಲ್ಲಿ ಖಾಲಿ ಚೆಸ್ತಾಗ ನಮ್ಮೇನು ಎಕ್ಕಾಡ್ರು ತುಕಣಲ್ಲ ನಿಜ ಬೋದು ಗೆಂಡ ರಾತ್ರಿ ದಾಳ ಪಾಪ ತಿಂಡು ದಾಳಿಜ್ಜಿ ಕಾರ್ಗ್ ಪೂರ ಮೆಹಂದಿ ಪೂರ ತೀದು ಬಾರಿ ರೈಸ್ ತಲ್ಲೆ ಅಲ್ಲೇ ಭರತನಾಟ್ಯ ಸ್ಕೂಲ್ ಡೇಗ್ ಅಂಚ ಪಾಪ ನೈನ್ ಪಾಲಿಶ್ ಪಿರ ಪಾಡ್ಗಾನೆ ಲಿಪ್ಸ್ಟಿಕ್ ಹಾಕನೆ ಚೂರು ಲಿಪ್ಸ್ಟಿಕ್ ಐಲೈನರ್ ಪೂರ ಪಾಡ್ಗಾನ. ನಾನು ಐಲೈನರ್ ಲಿಪ್ಸ್ಟಿಕ್ ಪಂಡ ನಮ್ಮ ಕಲ್ಲಗಂತೆ ಪಂಡೆ ಪೂರ ನೈನ್ ಪಾಲಿಶ್ ಪೋಂಡೆ ನನ್ನ ಕಾರ್ದ ನೈನ್ ಪಾಲಿಶ್ ಪೋತಿಚ್ಚಿ ಸರ್ ಕರೆಕ್ಟ್ ಅತ್ತನಿರೋದು ಬಂದಲ್ಲ ಅಕ್ಕ. ಇಯರ್. ಅವು ಇಯರ್ ಅತ್ತೆ ಮೈಂಡ್. ಮೈಂಡ್ ಮೂಲು. ಹೌದು, ಎಪ್ಪು ಸಣ್ಣ ದೊಡ್ಡ. ಸಣ್ಣ ಕೋಪ. ರೆಡಿ. ಸಣ್ಣ ದರ್ಶನ. ಕಣ್ಣು ಕೆಂಪ ಪೋಲೆಗೆ. ಹಲೋ. ಸಣ್ಣ. ದುಂಡೆ ಇಟ್ಕೊಳ್ಬೇಕು, ದುಂಡೆ. ಸಣ್ಣ ಬುಲ್ತೊಂದಲ್ಲ ಪಾಪ. ಹಾಯ್ ಸಣ್ಣ. ಹಲೋ. ಇನ್ನು ಕುಂಬಳಕಾಯಿ ಕಜ್ಜಿಪುಗೆ ರೆಡಿ ಆವು. ಓ ಕುಂಬಳಕಾಯಿ ನೆನಪಾಯ್ನ ಕುಂಬಳ ಕೋಣೆ. ಬೆ ಕುಂಬಳ ಕೊಣೆ. ಮೋಯಿನ ಕೊರ್ರೆ. ಸಣ್ಣ ನೀನು ಕೊಡುಪೇನು ತಂದಿಲ್ಲ ಖಾಲಿ ಬುಲ್ತಂದು ಪಾಯಲ್ಲೇ ಬೆಚ್ಚಡಲ್ಲ ಭಯಂಕರ ಫೈಡ್ಲಲ್ಲ ನಿರ್ದೆಂಗಲ್ಲ ದೊಡ್ಡನೆ ಅವು ನೈನ್ ಪಾಲಿಶ್ ಬಂಡಲ್ ಇಂತ ಬಂದಿದ್ದಾರೆ ಸಣ್ಣ ಅಂತೀನಿ ನಮ್ಮ ಟಪ್ಪ ಜಲ್ಲ ನಮಗಿದ್ದಾರ ಅಂತ ಹಾಕೊಂಡು ಬಿಟ್ಟು. ಎಲ್ಲ ಇನಿಯೇ ಕಜ್ಜಿಪುಗೆ ಬರಂದು. ನಾಳೆ ರಿಯಾಕ್ಷನ್ ಇಜ್ಜಿ ಅಡಗೆ ಸ್ಟಕ್ ಆತಂಡ ಇಂಚೆನೆ ನಾನು ಇದಕ್ಕೆ ತೋಚ್ ಅಲ್ಲಿ ತೋಚ್ ಬೇರೆ ಬಣ್ಣ. ಮಂದಿರಡ ನಮ್ಮ. ಎಷ್ಟು ದೊಡ್ಡವಳಾದೆ. ಚೆನ್ನಾಗಿ ಒಂಜಿ ಬಾಂಬ್ ನಮ್ಮಟ ಪಾತಿರು ಜರಿಗೆ ಸಣ್ಣ ಸಣ್ಣಗೆ ಬೆಚ್ಚ ಆತಂಡು ನಮ್ಮ ವೀಡಿಯೋ ಬಂದ ಐಕ್ ಸಣ್ಣ ಚಾಕ್ಲೇಟ್ ಬೇಡ ಸೀರಿಯಲ್ ಅವನುಂಟು ಫುಲ್ ಫೀಲಿಂಗ್. ನಾನು ಇನಿ ಕಲ್ತ ಪಾತಿರು ಚಲ್ ತೋಚುಡು ಸಣ್ಣ ಇಂಚ ಮುಚ್ಚಿದಲ್ಲ ನನ್ನ ಕಲ್ದ ಅಲ್ಲ ಮುಡ್ಚಿಂದ ಎತ್ತಿ ನೆರೊಂದುಲ್ಲ ನಮ್ಮ ಮನಸ್ಸಿರಿ ದೇವರಿಗೆ ಗೊತ್ತ ಇತ್ತೆ ಕಾತುದಿಲ್ಲ ಪಾತಿರ್ರೆ ಪಾತಿರು ಚಲ್ಲು ನೆರೊಂದುಲ್ಲ ಈಗ ಚೂರು ಬುಕ್ಕ ಚೂರು ಕಮ್ಮಿ ಉಂಟು. ಇದು ಮಸ್ತ್ ಸಮಯ ಉಂಡು ಏನು ಪಾತ ನಂಬಲ್ಡ ಇನ್ನು ಬೈದಲ್ಲ ಕೈತಾಲಿಡ್ಡಿ ತುಳಿ ಮುಲ್ಪುಕುಲು ಇಂತ ಜೋರ್ ದೊಡ್ಡ ಅಲ್ಪಲ್ಲ ಪೂರ ಮಸ್ತ್ ಜೋರ್ ಮನ್ಪಣಿ ಜೋರ್ತಿ ತುಳಿ ಇಂದಾಯ್ತು ಪಿರೋಡೆ ಉಪ್ಪಣ ನಾವು ಗೆಣಪಣೆ ಹೆಚ್ಚ ತುಳಿ ಇಡೇ ಬೈದಾನೆ ತುಳಿ ನೆಕ್ಕ ಚೂರು ಬೈಯ ನನಗೆ ಗೂಡು ಸೇರುಂಡು ಒಳ್ಳೆ ಬೈದಾನೆ ಓಡಿಜಿ ಓದಿಜಿ ಓದಿಜಿ ಪಾಪ ಬಜಿ ಪಾಪ ಒಂಜಿ ಪಾಪ ದೂರ ಪಪ್ಪಣ ಪಪ್ಪಡ ಓಯ್ ಪನ್ ಏನೋ ಕಣ್ಣು ಕೊಡ್ತಿದ್ದೇನೆ ದಾದನ ಪಣದುಂಡು ದಾದಾ ಕಣ್ಣಿಗೆ ದೊಡ್ಡ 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 ದಾದಾ ಹ್ಞೂ ಬಜ್ಜಿ ಪಾಪ ನಮ್ಮ ಒಲ್ಡು ಅಮ್ಮ ಒಂದು ಅಮ್ಮ ಒಂದು ಅಮ್ಮ ಒಂದು ಚೀ ತೀಂದು ತುಲ ನೀರು ನೀಲು ನೀಲು. ತುಲೆ ಕುಲೋಂದುಂಡು. ಏಯ್, ಮೂಲೆ ಕುಳ್ಳುವಣ, ಮೂಲೆ ಕುಳ್ಳುಂಡು ತೋಜುನಿ. ಇಲ್ಲುಂಡು ತುಲೆ ತೋದುಂಟು ಇಲ್ಲ. ಆಯ್ ಹಾಯ್ ಬಾಯ್ಗೆ ನಿದ್ರೆ ನಿದ್ರೆ, ಫುಲ್ ನಿದ್ರೆ. ಹೇಳತ್ರ ನಮ್ಮ ಭಾರಿ ಶಾಲೆ ಅನ್ನದೆ ಭಾಳ ಜೋರ ತಿಂದಿತ್ತೆ. ಮಾತೆಗಳು ಜೋರು ಮಾಡ್ಬಿಡ್ದು ಪಾಪ ಇತ್ತಿನದ. I I ತಿಲ್ ಇನ್ನು ಬಂಗಾರಿ ಆನ ಬಲ್ಲ ಕಟ್ಟು ಸಣ್ಣದಾಲಿಜ್ಜಿ ಸಣ್ಣ ಸಣ್ಣ ಬಲ್ಲ ಕಾಡಿದ್ದೀನಿ ಕಡು ಕುಂಟು ಮಸ್ತ್ ಅದು ಅಂಚ ಅದಕ್ಕೆ ಕಟ್ಟೋದಿಲ್ಲ ಬಲ್ಲ ಉದ್ದಗ ಅದು ದಾದ ಪೂರ ಕಂಬಳೆ ಕುಂತಂದಿರ್ತಿಲ್ಲ. ಇಂಚ ಒಂದು ತಂಡ ಬಲ್ಲ ಕಟ್ಟುನು ತನ್ನ ಕಟ್ಟು ಅದು ಮತ್ತೆ ನಾನು ಕುಂಟು ತೆಪ್ಪು ಕುಂಟು ಬಣ್ಣ ಮುಲ್ಪನೆ ಬಾಕಿ ಯಾಕಂದ್ರೆ ಮಸ್ತ್ ಕುಂಟು ಮಾಡಿದ್ರೆ ಅಂಚದ ಫುಲ್ಲು ಬೂರ್ದೆ. ಈ ಥರ ಆ ಥರ ಬಿಟ್ಟು ಕುಂಟು ಮಸ್ತ್ ಇತ್ತು ನರ್ದು ಪಾಡ್ತಾರೆ. ಅವು ತೂಡ ನಿಬ್ಬದಿರ್ತಾರೆ. ಅಡ್ಡಾಡ್ ಸಲ ಅಡ್ಡಾಡ್ ಬೇಲೆ ಹಣ್ಣು ಬುಕ್ಕ ಲುಂಬುದು ಪಿರಾ ಕುಂಟು ಪಾಡ್ನಿಕ್ಕಿತ್ತು. ಅಂಚೆ ಕಟ್ಟದು ಗುಡಿಯ ಬಲ್ಲ ಅದು ಅಮ್ಮನ ತರಕ ಮನ್ಪಗ. ಮಮ್ಮಿ ಹತ್ತು ಬೊಮ್ಮೆ ಬುಡ್ಸಿ. ಅವು ಜಾಲಿ ಅವಡು. ಕಿಚ್ಕಿಲಿ. ಕಿಚ್ಕಿಲಿ. ಅಮ್ಮ ನಮ್ಮ ಮಕ್ಕಳು ಮೂರನೇ ನೆಕ್ ಸುಬ್ರಹ್ಮಣ್ಯಗೆ ಪೊದ್ದಿತ್ತಾರೆ ಫಸ್ಟ್. ನಾನಿ ಕಂಡಿದ್ದಾರೆ ನಾನಿ ದಾದ ತಾತ ಕಣ್ಣಿದ್ದೀರಿ ಇಂಕ ದಾದ ವಾಚ್ ಪುರ ಕಣಿದ್ದೀರಿ. ಅವಲ್ ಪಡದಿತ್ತು ಅಂಚೆ ಬೊಕ್ಕ ಕೋಡಲ್ ಅಂಚೆನೆ ಇಡೆ ಪೋತೇರು ಕೋಡ ಕೋಡಮ್ಮನಕ್ಲು ಪೆಂಟಿ ಬರಗಾಕ್ಲೆ ನೇಮಗ ಉಂತಿತ್ತೀರ ಅಮ್ಮನಕ್ಲ ಅಪಗಲ ದಾದಪ್ಪ ಇಂದ ಪರ್ಸ್ ಕೆಲವು ಡಬ್ಬಿ ಬುಕ್ ಎಂಕ್ಲಿಗೆ ಚಾಯ್ ಪೂರ ಕಣೆ ಇದ್ದೀರಿ. ಡಬ್ಬೆ ಪೂರ ಮಸ್ತ್ ಕಣೆ ಇದ್ದೀರಿ. ಪೂರ ಡ್ರೆಸ್ ನಾನು ಕಣೆ ಇದ್ದೀರಿ. ಬ್ಯಾಗ್ ಪೂರ ಇದ್ದೀರಮ್ಮ. ಆಯ್ತು ಬೆಲ್ಲ ಕಮ್ಮನಿ ಯಾನ್ ತೂತಿದ್ವಿ ಅಮ್ಮ ಪಂಡ ಕೊಡ ಲೇಟ್ ಆತ್ರ ಬಣ್ಣಗ ಆತ್ರೆ ಅನ್ಬುಕ್ ಜೀದ್ದೀನಿ ಬತ್ತು ಬಾಗಿಲು ತುಲೆಂದ ಅಮ್ಮನ ಅಮ್ಮ ಕಣೆ ಇದ್ದೀನಿ ಬ್ಯಾಗ್ ಅಮ್ಮಗ ತುಲೆ ದಾದಪ್ಪ ಮುರಣಿ ಆನ್ ದೆಪ್ಪಣಗೆ ಇನ್ನು ಕೋಡೆ ಮುನ್ನುತ ಇವಾಗ ಪಂಡ ಕೋಡೆ ಲಾಸ್ಟ್ ಆತ ಅಂಚಾದ ಪುಡು ಕೋಡೆ ಮಸ್ತ್ ಜನ ಇತ್ತೀರಿ ಅಂಬಂಡಿರು ಬಾ ನೂಕು ಗಲ್ತೀನಿ ಮುರಣಿ ಎಂಕಲ್ ಪಂಡಗೆ ಇರಲಿ ಜನ ಆರಾಮ ಮಾಡ್ಬೋದು ಬೈದ. ಎಂದ ಲೆಡ್ ಉಂಟು ಬ್ಯಾಗ್ ಅಂದೆ ಎನ್ನ ಪಿಂಕ್ ಕಲರ್ ಅಮ್ಮನೊಂದು ಸಿಲ್ಪ ನನ್ನ ಹತ್ರ ಗಲೀಜಿ ಒಂದು ಬ್ಯಾತದ ಆತ ಕಣ ಇದ್ರೆ ಬ್ಯಾತ್ ಮೆಜ್ಜಿ ಗೊಂಜಿ ಪರ್ಸ್. ಓಕೆ. ಬುಕ್ಕ ಅಮ್ ಅತ್ತೆ ಪಿರಯರಿಗೆ ನಾನೊರ್ತಿಗ್ ಚಿನ್ನಗ ಪರ್ಸ್ ಸಣ್ಣಗೆ ಚೂ ಬ್ಯಾಗ್ ಲೆಕ್ಕನೆ ಕಣ ಇದ್ದೀರಿ. ಬುಕ್ಕೆಲ್ಲ ಡಬ್ಬೆ ಪೂರ ಕಣ ಇದ್ರು. ಒಲ್ಪ ಅಲ್ಪ ಉಂಡು ಅಮ್ಮ ಪೂರ ಜಿಂಜ ದಿದಾದುಪ್ಪು ಅರೆ ಅರೆಗೆ. ಬುಕ್ಕ ಒಲ್ಪಲ್ಲ ಡಬ್ಬೆ ಒಂಜಿ ಪಾಜನ ಕಣ್ಣನ್ನ ದಿನ ಇಂಚಿ ಅರೊಟ್ಟಿ ಓಡ ಒಂಜಲ ಬೋಡೆ ಅರೆಗೆ ಅವು ಇತ್ತನೆಲ್ಲ ಅರೆಗೆ ಬೋಡೆ ಪೊಸ ತೊಂಜಿಪ್ಪಾಡಿಂದು. ಆಂಡ್ ನನಂತು ಜಾತ್ರೆ ಸ್ಟಾರ್ಟ್ ಆಯ್ತೆ. ನನ ಎಂಚಿ ನನ್ನ ಗರಡಿಂಡು ಇನಿ ಗರಡಿದ ಕೊಡಿಯರ್ನೆತ ಇನಿ ಸ್ಟಾರ್ಟ್. ಅಂಚ ನನ್ನ ಗರುಡಿಗೆ ಪಾರುಂಡ ಅಲ್ಪ ಜನ ಜಾತ್ರೆನೇ ಜಾತ್ರೆ ಜಾಲಿ ಜಾತ್ರೆ ಕೊಲ ನೇಮಂದು ಅಂಚೆ ಇಂಕ ಓಲು ಈ ಸಲ ಪರಂಪಿರ ಎಕ್ಸಾಮ್ಲು ಉಂಡು. ಅಯ್ಯೋ, ನನ್ನ ಆಟಲ ಸ್ಟಾರ್ಟ್ ಇತ್ತು. ಆಟಲ ಪೂರ್ತಿಕಲ ನನಗೆ ಎಲ್ಲ ನಮ್ಮಲ್ಪ ನಮ್ಮಲ್ಪ ಆಟ ಉಂಡು ಮಿತ್ತಿರಿ ತೂಡಾಂಡ ಗೆಜ್ಜೆಗಿರಿ ಮಹಿಮೆ ತೂಡಾಂಡ ಪೊಡ್ಚಿ ನಿಜ್ಜಿ രണ്ട് ಮಂತೊಂದುಲ್ಲ. ಅಂಚೆ ನಿಕ್ಲ ಅಂದ್ ಬತ್ತನ ಫ್ರೆಶ್ ಅಪ್ ಪೂರ ಎರಡು. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.